Namaskar Mataragla, welcome back to my YouTube channel. ಮಾತೆಲ್ಲ ಸೌಖ್ಯ ಪೈ ಒಂದಿಲ್ಲ ಇಂಥ ವ್ಲಾಗ್ నేను మధ్యాహ్నం స్టార్ట్ ಹೊಂದಿಲ್ಲ ಮುಲ್ಪ ಗಂಟೆ ಇತ್ತೆ 12 ಅರೆ ಒಂದು ಬರ್ತದೆ ಸಾರಿ 11 ಅರೆ ಒಂದು ಬರ್ತದೆ ಸೊ ಇಂಥ ವ್ಲಾಗ್ ಮಧ್ಯಾಹ್ನ ಸ್ಟಾರ್ಟ್ ಹೊಂದಿಲ್ಲ ಏನಿದಾದ ಪಂಡ ಒಂದು ಕುಕಿಂಗ್ ರೆಸಿಪಿ ಬರೋದಿಲ್ಲ ಇನ್ನು ಕುಕಿಂಗ್ ವ್ಲಾಗ್ ಬರೋಲಿ ದಾತ ಕುಕಿಂಗ್ ಪಂಡ ಬೊಂಡಾಸ್ ಸುಕ್ಕ ಅವು ಮನ್ಪುಗಂದಿಲ್ಲ ಇನಿ ಈ ಬೊಂಡ ಸುಕ್ಕ ಮನ್ಪೆ ದಾದ ಪಾಡೋಡು ದಾಪುರ ಸಾಮಗ್ರಿ ಪಾಡೋಡು ಎಂಚ ಮನ್ಪೋಡು ವಿಧಾನ ಪೂರ ಇಂಥ ವಿಡಿಯೋ ತುಲೆ ಲಾಸ್ಟ್ ಪೂರ ಸ್ಕಿಪ್ ಮಾಡೋದು ಇಷ್ಟ ಲೈಕ್ ಕೊರ್ಲೆ ಅಂಚ ಒಂದು ಇಂಥ ಬ್ಲಾಗ್ ನಮ್ಮ ಸ್ಟಾರ್ಟ್ ಮಾಡ್ಬೇಕು ಸೊ ದಾತಪುರ ಬೋರ್ಡ್ ಪಂದು ಯಾನು ಫಸ್ಟ್ ರಫ್ ತೂಪಾವೆ ఒక నా పార్నగల పన్పే దాదాపుర ఓ ఏతుపుర సామాగ్రి ఐ ఒయిక పాడు పంద ఫస్ట్ తారై ముల్ప ఏతుగడి తారై ఉన్నిటు ನೇಟು ಒಂಜರ ಕಡಿ ಆತು ತಾರಾಯಿ ಉಂಡು ಒಂದೇನು ನಮ್ಮ ಮಿಕ್ಸಿಡ್ ಪಾಡ್ದು ಸಣ್ಣ ಪೊಡಿ ಮಂದ ಆಯ್ ಬೊಕ್ಕ ಬೊಂಡಾಸ್ ಆಯ್ ಬೊಕ್ಕ ಒಂದು ಸುಕ್ಕದ ಪೊಡಿ ಒಂದು ನಮ್ಮ ಕೋರಿ ಸುಕ್ಕ ಮನ್ಪೆರೆ ಮನ್ಪುನಗ ಮಂದಿನ ಪೊಡಿ ನೇತ ಎಂಚ ಮನ್ಪುಂಡು ಪಂದ್ಯಾನ ಒಂಜಿ ಲಿಂಕ್ ಪಾಡುವ ಡಿಸ್ಕ್ರಿಪ್ಷನ್ ನೇ ದುಂಬುಲ ಮಂದ ನಮ್ಮ ಕೋರಿ ಸುಕ್ಕದ ಪೊಡಿ ಮತ್ತು ಅವು ಕರೆಕ್ಟ್ ಪೋಡಿತ್ತು ನಾನು ನಿಕ್ಲೆ ಪನೋಲಿ ಎಂಕ ಕಮೆಂಟ್ ಸೆಕ್ಷನ್ ಯಾನು ಆಯ್ತ ಡೆಡಿಕೇಟೆಡ್ ವೀಡಿಯೋ ಮನ್ಪಾನು ಇಜ ನಾಂಡ ಆಯ್ತ ಲಿಂಕ್ಲ ಪಾಡುವೆ ಎಂಚ ಮಂದ ಪಂದ ಅವಳ ತೂಳು ನಿಕ್ಲೆಗ್ ಆಯ್ ಬೊಕ್ಕ ಜೀರಿಗೆ ಬೋಡು ಆಯ್ ಬೊಕ್ಕ ನೀರುಳ್ಳಿ ನಾ ಮುಲ್ಪ ರಡ್ಗೆ ತೊಂದ ನೀರುಳ್ಳಿ ಮೀಡಿಯಂ ಸೈಜ್ದ ಒಂಜಿ ಫ್ರೈ ಮನ್ಪುನಾಗ ಪಾಡ್ಯಾರೆ ಪಿರೊಂಜಿ ಒಗ್ಗರ್ನೆಗೆ ಪಾಡ್ಯಾರೆ ಆಯ್ ಬೊಕ್ಕ ಟೊಮ್ಯಾಟೊ ಮುಲ್ಪ ಒಂಜಿ ಟೊಮ್ಯಾಟೊಗೆ ತೊಂದೆ ನಮ್ಮ ಮಲ್ಲ ಟೊಮ್ಯಾಟೊ ಒಂಜಿ ಆಯ್ ಬೊಕ್ಕ ಬೇವ್ರೆ ಸೊ ಈತ್ ರಫ್ ಆದ ಬೋಳು ಬೊಕ್ಕ ಬಾಕಿ ಸಾಮಾನ್ಯನ ಅಡಿಲ್ ಮನ್ಪುನಾಗ ಪದ್ದೆ ಫಸ್ಟ್ಗೆ ನಮ್ಮ ನೀರುಳ್ಳಿ ಫ್ರೈ ಮನ್ತುಂದಿಲ್ಲ ಆಯ್ ಫಸ್ಟ್ ಚೂರು ಎಣ್ಣೆ ಪಾಡು ಪ್ಯಾನಿಗೆ ಆಯ್ತು ನಮ್ಮ ನೀರುಳ್ಳಿ ಪಾಡಿಲ್ಲ ನೀರುಳ್ಳಿ ಎಂಚ ಕಂಡ ರಟ್ಟಿಗೆ ಹೊಂದ ಒಂಜಿ ನೀರುಳ್ಳಿ ಅರತ್ತೆ ಇಷ್ಟ ಪಾಡುದಿಲ್ಲ ಒಂದು ಇದಿಯೋದಿಲ್ಲ ಒಗ್ಗರಣೆ ಪಾಡ್ಯಾರೆ ಇತ್ತೆ ನೀರುಳ್ಳಿ ಕಾಯಿನ ಆಯ್ಕಿದೆ ನಮ್ಮ ಬೆಳ್ಳುಳ್ಳಿ ಪಾಡೋದಿಲ್ಲ ಏಳೇನು ಮೈಸಲ್ದಾತು ಬೆಳ್ಳುಳ್ಳಿ ಪಾಡೋದಿಲ್ಲ ಮುಲ್ಪ ಬೆಳ್ಳುಳ್ಳಿನ ಕಾಯಿನ ಅದಕ್ಕೆ ನಮ್ಮ ಮತ್ತೆ ಜೀರಿಗೆ ಪಾಡುಗ ಜೀರಿಗೆ ಒಂಜಿ 2 ಸ್ಪೂನ್ ಒಂಜರ ಟೀ ಸ್ಪೂನ್ ದಾತ್ ಪಾಡೋದಿಲ್ಲ ಕಾಯಿನ ಪೂರ ಸಾಮಗ್ರಿ ಅಂಚ ಗ್ಯಾಸ್ ಫ್ಲೇಮ್ ಆಫ್ ಮಾಡ್ಕೋಗ ಚೂರು ತಂಡ ಎರೆ ಹುಡ್ಕಾವಿದ್ ನಮ್ಮ ಈ ಕಡೆ ಫ್ರೈ ಮಂತಿನ ಇತ್ತೆ ಅವೇನು ಮಿಕ್ಸಿಡ್ ಪಾಡೋದಿಲ್ಲ ಐಕಿತ್ತೆ ನಮ್ಮ ಕೋರಿ ಸುಕ್ಕದ ಪೊಡಿ ಪಾಡೋದಿಲ್ಲ ಯಾನ್ ಈ ಕಡೆ ಪನಿಲಕ ಒಂದು ನಾ ಮಂದ ಒಂದು ಪೊಡಿ ಇಂಚ ಮನ್ಕೊಂಡು ಬಂದು ಲಾಸ್ಟ್ ವೀಡಿಯೋ ಮಂದ ಆ ವಿಡಿಯೋದಲ್ಲಿ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡುವೆ ನಿಕ್ಲೆ ಮಿನಿ ಫುಲ್ ಡೆಡಿಕೇಟೆಡ್ ವಿಡಿಯೋ ಖಾಲಿ ಈ ಪೊಡಿ ಒಂದು ಇಂಚ ಬಂದು ಬೋರ್ಡ್ ಇತ್ತು ನಾನು ಪನ್ಲೆ ವಿತ್ ಕಮೆಂಟ್ ಸೆಕ್ಷನ್ ಯಾನವೇನು ಒಂದು ವಿಡಿಯೋ ಬಂದು ಪಾಡುವೆ ಇತ್ತೆ ರಡ್ಡೆಲ್ಲ ಪಾಡ್ದು ನೀರು ಪಾಡ್ದು ಸಣ್ಣ ಕಡಿಯೋಡು ಇತ್ತೆ ನಮ್ಮ ಫಸ್ಟ್ ಬೊಂಡಾಸನ್ನು ಬೇರೆ ದಿಯೋದಿಲ್ಲ ಐಕ್ ನಮ್ಮ ದಾಮತ್ತಲ್ಲ ಬಂದ ಗ್ಯಾಸ್ ಫ್ಲೇಮ್ ಆನ್ ಮಾಡ್ತದ ನಮ್ಮ ಇನ್ನು ಬಿಸಲಿಡ ನಮ್ಮ ಕಜಿಪ್ ಮಂತಂದಿಲ್ಲ ಐಕ್ ಫಸ್ಟ್ ಎಣ್ಣೆ ಪಾಡೋಡು ಇತ್ತೆ ಎಣ್ಣೆ ಲಾಯ್ಕಾದ ಕಾಯ್ದನು ಐಕ್ ನಮ್ಮ ಇತ್ತ ದಾಸಮಿ ಪಾಡೊಂದಿಲ್ಲ ದಾಸಮಿ ನಮ್ಮ ಮುಲ್ಪ ಅರ್ಧ ಟೀ ಸ್ಪೂನ್ ದತ್ತು ಬಳಕೆ ಮಂತಂದಿಲ್ಲ ದಾಸಮಿ ಪುಡಾನಾಗ ನಮ್ಮ ಐಕ್ ಬೇವ್ರೆ ಪಾಡ್ಗ ಇತ್ತೆ ಬೇವ್ರೆ ಲಾಯ್ಕದ ಕಾಯಿನಾಗ ಐಕ್ ನಮ್ಮ ನೀರುಳ್ಳಿ ಪಾಡೋದಿಲ್ಲ ನಮ್ಮ ಮುಲ್ಪ ರಟ್ಟು ನೀರುಳ್ಳಿಗೆ ತೊಂದ ಒಂಜಿ ನೀರುಳ್ಳಿ ಸ್ಟಾರ್ಟಿಂಗ್ ನಮ್ಮ ಮಸಾಲ ಮನ್ಪುನಾಗ ಪಾಡ್ದ ಒಂದು ನೀರುಳ್ಳಿನ ನಮ್ಮ ಇತ್ತೆ ಪಾಡೋದಿಲ್ಲ ನೀರುಳ್ಳಿ ಲಾಯ್ಕಾದ ಕಾಯಿ ಪೊಕ್ಕ ಐಕ್ ನಮ್ಮ ಟೊಮ್ಯಾಟೊ ಪಾಡೋದಿಲ್ಲ ಟೊಮೆಟೊಲ್ಲ ನಮ್ಮ ಸಾಫ್ಟ್ ಆಪ್ನ ಮುಟ್ಟ ಕಾಯಾಗಲ್ಲ ಐಕಡೆ
ಇತ್ತೆ ಟೊಮೆಟೊ ಸಾಫ್ಟ್ ಆವೊಂದು ಬತ್ತಂಡು ಐಕ್ ನಮ್ಮಂತೆ ಬೊಂಡಸ್ ಪಾಡೋದಿಲ್ಲ. ಇತ್ತೆ ನಮ್ಮ ಮಾತ ಸಾಮಗ್ರಿನವರ ಶೋಕಾದ ಮಿಕ್ಸ್ ಮನ್ಪುಗ. ಇತ್ತೆ ನಮ್ಮ ಐಕ್ ಚೂರು ಮಂಜಲ್ದ ಪೊಡಿ ಬಿರ್ಕೊಂದಿಲ್ಲ. ಇತ್ತೆ ಪಿರೋರ ಮಾತ ಸಾಮಗ್ರಿನ ಲಾಯ್ಕ್ ಮಂತ ಮಿಕ್ಸ್ ಮನ್ಪುಗ. ಇತ್ತೆ ನಮ್ಮ ನೇಕ್ ರುಚಿಗೆ ತಕ್ಕದ್ದು ಉಪ್ಪು ಪಾಡ್ಗ. ನಮ್ಮ ಮುಲ್ಪ ಕಲ್ಲುಪ್ಪನ್ನು ಯೂಸ್ ಮಾಡ್ತೊಲ್ಲ. ನಿಕ್ಲೆ ಪೊಡಿ ಉಪ್ಪುಲ ಪಾಡೋಲಿ ದಾಲ ಪ್ರಾಬ್ಲಮ್ ಇಚ್ಚಿ. ಇತ್ತ ಉಪ್ಪು ಪಾಡಿ ಪೊಕ್ಕ ಅವೆನ್ ಶೋಕ್ ಮಂತ್ ಪಿರೋರ ಮಿಕ್ಸ್ ಮನ್ಪುಗ. ಆಯ್ ಪೊಕ್ಕ ಬೊಂಡಸ್ ಚೂರ್ ಬೇರೆ ಬುಡ್ಕ ಅಡಿಗೆ. ನಮ್ಮ ಅಲ್ಪ ಬೊಂಡಸ್ದ ಕಜಿಪ ಅನ್ನಗ ನಮ್ಮ ಕಲ್ಲ ಮುಲ್ಪ ಮೀನ್ದ ಕಜಿಪ ಒಂದೊಂದು ತೂಕ ದಾದವರ ಪಾಡು ಅಲ್ಪ ಅಂದಾಲು ದಾ ಕಜಿ ಪ್ರೀತ್ಯ ಒಂದು ಕರಿ ಕರಿಯಾ ಇತ್ತ ಮುಲ್ಪ ಬೊಂಡಸ್ ಬೇದನು ಐಕ್ ನಮ್ಮ ಇತ್ತೆ ಕಡೆಯಿಂದ ಮಸಾಲ ಪಾಡೊಂದಿಲ್ಲ. ಮಸಾಲ ಪೂರ ಪಾಡಿ ಪೊಕ್ಕ ಐಕ್ ಒಂಜಿ ಶೋಕುತ ಮಿಕ್ಸ್ ಕೊರ್ಕ. ಇತ್ತ ಶೋಕ್ ಮತ್ ಮಿಕ್ಸ್ ಮಂತಿ ಪೊಕ್ಕ ಐಕ್ ಬಾಯ್ದಿದ್ದು ಮಸಾಲ ಬೊಕ್ಕ ಬೊಂಡಾಸನ್ ಪಿರವರ ಶೋಕ್ ಮಂತ್ ಬೇಯರೆ ಬುಡ್ಕ. ಅವು ಬೇನಾಗ ನಮ್ಮ ಮುಲ್ಪ ಸುಕ್ಕಗ ಪಾಡ್ನ ತಾರಾಯ್ದ ಮಸಾಲ ರೆಡಿ ಮನ್ಪುಗ. ತಾರಾಯಿ ಲಾಸ್ಗ್ ಪಾಡ್ನಾಗ ಆಯ್ಕೆ ದಾದ ಪುರ ಪಾಡೋದಿಲ್ಲ ಬಂದ ಬೆಳ್ಳುಳ್ಳಿ ಬೊಕ್ಕ ಆಯ್ಕೆ ಜೀರಿಗೆ ಪಾಡೋದಿಲ್ಲ. ಒಂಜೆರಡು ಟೀ ಸ್ಪೂನ್ ದಾತು ಒಂಜೆರಡು ಟೀ ಸ್ಪೂನ್ ದಾತು ಜೀರಿಗೆ ಬೊಕ್ಕ ಆಯ್ಕೆ ತಾರಾಯಿ ಒಂದಿನ ಪೂರ ಪಾಡ್ದು ಸಣ್ಣ ಮಂತ್ ಕಡೆಕ ನೀರು ಪಾಡಂದೆ ಅನ್ಕೊಂಡ್ರೈತಿ. ತರಕಾರಿ ಮಂತ್ ಹೊಲ್ಲಾರ ಅದೊಂದು ತರಕಾರಿಯಾ ಒಂದ್ ಫಿಶ್ ಲಾಗ ತೋಜುಂಡು ತರಕಾರಿ ಅನ್ಪರು. ಹಾಂ ಎರಡು ಫಿಶ್ ಆಯ್ತಾ ಓ ಫಿಶ್ ಒಂದು ನೀರು ಪಾಡ್ನ ಐತೆ ಅಪ್ಪ. ಹಾಂ ಫಿಶ್ ನೀರ್ಲು ಲುಂಬುಜಾರ ಕ್ಲೀನ್ ಮತ್ತು ಲುಂಬುಜಾರ ಫಿಶ್ ಇಡೀ ಪಾಡ್ದಾರ ಉನ್ನೆ ಕ್ಲೀನ್ ಮನ್ಪೇಜ ಫಿಶ್ನು ಒಕ್ಕ ಇತ್ತೆ ಮಸಾಲೆ ಬೊಕ್ಕ ಬೊಂಡಾಸ್ ಲಾಯ್ಕಾದ ಬೇದಾಂಡ್ ಇತ್ತ ಇಕ್ ನಮ್ಮ ತಾರಾಯ್ದ ಮಿಕ್ಸ್ಚರ್ ಪಾಡ್ಗ ಈಗ ತಾರಾಯಿ ಬೆಳ್ಳುಳ್ಳಿ ಪೂರ ಪಾಡ್ದ ಕಡೆಯತೆ ಇತ್ತ ಅವೆನ್ ಪಾಡ್ಗ ಒಂದು ಲಾಸ್ಟ್ ಸ್ಟೆಪ್ ಸುಕ್ಕದ ಅವೆನ್ ಪೂರ ಪಾಡ್ದು ಒಂಜಿ ಶೋಕುದ ಮಿಕ್ಸ್ ಕೊರ್ಕೈತೆ. ನಿಕ್ಲೆ ತೂಲಿ ಬಾರಿ ಶೋಕ್ ಆದ್ ಬೈದನು ಮಸ್ತ್ ಪಣ ಮಸ್ತ್ ಟೇಸ್ಟಿ ಆಪುನು. ಈ ಕೋಳಿ ಸುಕ್ಕ ಎಂಚ ಆಪುನು ಅಂಚನೆ ಬೊಂಡ ಸುಕ್ಕ ಆಪುನು ಅಂಚನೆ ಎಟ್ಟಿ ಸುಕ್ಕ ಮನ್ಪುಲಿ ಬಾರಿ ಲಾಯ್ಕ ಆಪುನು ಮಸ್ತ್ ಖುಷಿ ಆಪುನು ಮನಸ್ ಮನ್ಪೇರೆ. ಇತ್ತ ಲಾಸ್ಟ್ ಕೈಕು ನಮ್ಮ ಕೊತ್ತಂಬರಿ ಸೊಪ್ಪು ಬಿಟ್ಕೊಂದಿಲ್ಲ ಅಂಚ ನಮ್ಮ ಬೊಂಡ ಸುಕ್ಕ ರೆಡಿ ಆಂಡ್ ಮಾತಿರ್ಲ ಟ್ರೈ ಮನ್ಪ್ಲೆ ಬಾರಿ ಟೇಸ್ಟ್ ಆಪುನು. ಉಪ್ಪು ಸಾರು ಬೊಕ ಒಂದಿತ್ತನ ದಾಲ ಪೊಡ್ಚಿ. ಸೊ ಅಂಚ ಇತ್ತ ವ್ಲಾಗ್ ಇಡೆಗೆ ಎಂಡ್ ಮಾಡಂದುಲ್ಲೆ ಎರಿಕ್ ಪ್ರೈ ವ್ಲಾಗ್ ಇಷ್ಟ ಆಯ್ತು ಒಂದು ಲೈಕ್ ಕೊಡ್ಲಿ ಶೇರ್ ಮನ್ಪ್ಲೆ ಬೊಕ ನಿತ್ಲೆ ನನ್ನ ದಾದ ಪೂರ ಬೋರ್ಡ್ ಬಂದು ಕಮೆಂಟ್ ಮನ್ಪಲ್ಲೆ ಇಂಗ್ಲ ಮನ್ಪೆ ಟ್ರೈ ಮನ್ಪೋ. ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ಯರ್ ಸಪೋರ್ಟ್ ಅಂಚನೆ ಸಪೋರ್ಟ್ ಮಾಡಂದುಪ್ಲೆ. ಅಂಟಿಲ್ ನೆಕ್ಸ್ಟ್ ವಿಡಿಯೋ ಗುಡ್ ನೈಟ್.